ಹಲೋ ಗಾಯ್ಸ್, ವೆಲ್ಕಮ್ ಬ್ಯಾಕ್ ಟು ಮೈ ಯೂಟ್ಯೂಬ್ ಚಾನಲ್. ಬುಕ್ಕ ಮಾತೇಂಚಲರು ಹುಷಾರುಳ್ಳಾರ. ಅಂತೂ ಏತು ಬೇಗ ಬರ್ತೀನಿ ನಾನು ಹಿಂಗೆ ಗೊತ್ತೇ ಆತಿಚ್ಚಿ ಪ್ರಪಾ ಬತ್ತುಂಡು ನಲ್ಲ ದಿನೊಂಡು ಪಣದೆನ್ನಗನೆ ಬತ್ತಾಂಡು ಅಂಚೆನೆ ಇನ್ನು ಹೆಂಗೆ ಕಾಲೇಜುಗಳ ರಜೆ ಉಂಡು. ಅದು ಒಂಚೂರು ಸುಲಭ ಅಂಡು ದೇವಸ್ಥಾನ ಪುರ ಪೋಯರೆ ಕಾಂಡನೆ ಬೇಗ ಪೋಟು ಬಂದು ಪೂರ ಪ್ಲ್ಯಾನ್ ಪಾಡ್ತೆ ಪೂರ ಆಯ್ಜಿ ಲಕ್ಕನ ಪೂರ ಲೇಟ್ ಅಂಡು ಅಂಚಿತ್ಯಾನು ದೇವಸ್ಥಾನಕ್ಕೆ ಇನ್ನೆಂತು ಶನಿವಾರ ಶಿವನಡೆ ಪೋಯಿಂದು ಪಂಡ ಮಾಲಿಂಗೇಶ್ವರ ಪೋಯಿಂದೆ ಪ್ಲ್ಯಾನ್ ಪಾಡ್ದೆ ತುಳು ಹೊಸ ಡ್ರೆಸ್ ಪಾಡ್ದೆ ಬುಕ್ಕ ತೋರಿಸ್ಬಾವೆ ತಪ್ಚಿ ತುಳು ಇತ್ತು ಸಿಂಪಲ್ ಅದು ರೆಡಿ ಆಯ್ತು ತರ ಪೂರ ಕಟ್ಟಿಜ್ಜಿ ಚೂರು ಬುಕ್ಕನ ಕಟ್ಟು ಪೋನಾಗ ಚಿತ್ತೆ ಪಿದಡಿಯಾನು ಅಂತೂ ಲೇಟ್ ಆದು ಬತ್ತುಂಡು ಜಿತ್ತೆ ಮಾಲಿಂಗೇಶ್ವರ ದೇವಸ್ಥಾನ ಬಯ್ಯ ಬುಕ್ಕ ಅಂಚೆ ನಡೆ ಪೋಡ್ದು ಪೂರ ಉಲ್ಲೆ ಬುಕ್ಕ ತುಕ ದಾದಾ ಪೋಂದುಲ್ತೆ ದೇವಸ್ಥಾನ ಅಮ್ಮದಲ್ಲಿ ದೇವಸ್ಥಾನ ಅಂಚೆ ಬತ್ತೈತೆ ಜತ್ತಿಗೆ ಬಾ ದಾದ ರಶ್ ಬಸ್ಸಲ್ಲಿ ಸ್ಪೀಡ್ ಬರ್ತನದ 5 ನಿಮಿಷ ಮೂಲಲ್ಲ 5 ನಿಮಿಷ 2 ನಿಮಿಷ ಮುಂದೆ ಅಂದು ಬರ್ತದ ಬಾ ಜತ್ತು ನಾಂಡು ಮೊಬೈಲ್ ಇದೆ ಗೊತ್ತಿಲ್ಲ ರುದ್ರಾಭಿಷೇಕ ಪೂಜೆ ಪುರ ಅಂಡ ಅಲ್ಪ ಇದೆ ಪೂಜೆ ಪುರ ಮಲ್ತಾಂಡು ರುದ್ರಾಭಿಷೇಕ ಶನಿವಾರ ತೈಕೋಸ್ಕರ ಅಂಡ್ ನಿತ್ತೆ ಕಾವು ಉಂಟು ಪೋಯರುಂಡು ಮುಂಬುಂಡು ಹೊಟ್ಟೆ ಕೊಡುತ್ತ ಬಸ್ ಓಡು ಬಸ್ ಇಜ್ಜದ ಬೇಗ ಬಸ್ ತಿಕ್ಕಂಡ ಬೇಗ ಹಾಕೊಂಡು ಬೇಗ ಬರಡಿತ್ತು ಒಂಚೂರು ಲೇಟ್ ಆಗಿ ಫಿನಿಶ್ ಜ್ಯೂಸ್ ಎಲ್ಲ ಗಾಯ್ಸ್ ಪಾರ್ಲರ್ ಪ್ರಪೋದಂಡಿ ಅನ್ನೊಂಚೂರು ವಾಶ್ ಬಂತೆ ಪೂಜಾ ಮಸ್ತ್ ಗುಂಗುರ್ತೆ ಒಂಚೂರು ವಾಶ್ ಬಂತು ಮತ್ತೆ ಅತ್ತೆ ನಾನು ಒಂಚೂರು ರೆಸ್ಟ್ ಮಾಡ್ಬಿಡ್ಬೇಕ ಬೈಯದಾದ ಗಮ್ಮತ್ತಂತ ತೋಟು ರೆಡಿಯಾ ಒಂದು ಪೂರ ಸಣ್ಣ ದಾದೊಂದುಲ್ಲಾರ ಬಿರಿಯಾನಿಗೊಂದು ಮಸಾಲ ಬಿರಿಯಾನಿಗೆ ಬೇಯ್ದಾದ ರೈಸ್ಗ ಪೂರ ರೆಡಿ ಮಂತಂದುಲ್ಲೇ ರೀ ನಾನು ಬೇಯೋಡ ಬೇಯ್ತಿಜು ಬಿರಿಯಾನಿ ನೆರಿತೆ ಮೀನು ಮೂರೊಂದಿಲ್ಲೇ ರೀ ಅದು ಸಾರಿ ಕೋರಿ ಚಿನ್ನರಿ ಇರಲಿ ಮೀನು ಕೋರಿ ಸಣ್ಣಗೆ ಶಾಕ್ ಆಂಡ ಬಿರಿಯಾನಿ ರೆಡಿ ಆಗ್ತದೆ ಮಿಕ್ಸಪ್ ಇಸಲ್ಲ ಎಲ್ಲ ಇಚ್ಚ ಸಪ್ರೇಟ್ ಮಾಡ್ತದಲ್ಲ ರೈಸ್ ಬುಕ್ಕ ಮಸಾಲ ಯಾಪಲ ಒಂದು ಗೋಡಂಬಿ ಕರೆಂಚಿನೇನೆ ಅಂದು ಬುಕ್ಕ ಕೇಕ್ ಒಮ್ಮೆ ರೆಡಿ ಆತೀರಿ ಕೇಕ್ ಕಟ್ ಮಾಡ್ಪಾರ Happy birthday to you. Happy birthday to you. Happy birthday to you. For me. Happy birthday to you.
ಅಮ್ಮ ಪೊಮ್ಮೆ ಕೇಕ್ ತಿಂದು ನೋಡಿ ಬಿಸಿ ಉಳ್ಳೇರಿ ಕೈ ಒಮ್ಮಿನ ಕುದರ ಹೋತು ಚುನ್ನಿ ಮುಲ್ಪದಲೆ ಇನ್ನು ಪ್ಲೇಟ್ ರೆಡಿ ಆಗ್ತಾಳೆ ಕೇಕ್ ಪೂರ ಕಟ್ ಮಂತ ನನ್ನ ಫೋಟೋ ತೆಪ್ಪಣಿ ಕೇಕ್ ಅದು ಸೂಪರ್ ಲಾಸ್ಟಿಗೆ ಇಂದು ವರಿಂಡು ಅರ್ಧ ವಸಿ ಕಾಳೆ ನಾವು ಎಂಚು ತಿಂಡಿರಲ್ಲಿ ಇಜ್ಜದ ಅರ್ಧ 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 ಬಂತದ್ದು ನಾನು ಎಲ್ಲ ಕಾಣ್ತಿಲ್ಲ ಎಲ್ಲ ಕಾಣ್ತದೆ ಪೆಟ್ಟೆ ಹಾಕ್ಬಿಟ್ಟು ಕೇಕಿಗೆ ಸ್ವಲ್ಪ ಪೆಟ್ಟೆ ಹಾಕ್ಬಿಟ್ಟು ಕೇಕಿಗೆ ಬಿಟ್ಟು ಕಾಲು ಹಾಕದು ಕೇಕೆ ತುಪ್ಪು ಆಡಿತ್ತೆ ಕೇಕ್ ತಿಂದ ನಾನು ಒಣಸ್ ಮಾಡ್ಕೊನಿ ಅಂತ ಸಿಂಪಲ್ ಅದೊಂದು ಬಡಿಸಿಲ್ಲ ಗ್ರ್ಯಾಂಡ್ ಬಂದಾಗ ಸರಿ ನಾನು ಒಣಸ್ ಹೆಂಗೆ ಮಾಡೋಣ ಗಾಯ್ ಸೆಲೆಬ್ರೇಷನ್ ಪೂರ ಅಂಡ್ ಸಿಂಪಲ್ ಅದು ಸೆಲೆಬ್ರೇಷನ್ ಮಂದಿನ ಆತದ ಆಳು ಜಾಸ್ತಿ ಪೂರ ಹೆಚ್ಚಂಡ್ ಪಗೆಲ್ಲ ಆತು ಒಂಜಿ ದೇವಸ್ಥಾನ ಪೋಯಪ್ಪು ಕೊಂಚೂರು ಪಾರ್ಲರ್ ಬಾರಿತ್ತಂಡೆ ಅಂಚಾಟಿಗೆ ಒಂಚೂರು ಪೋದು ಪೂರ ಬತ್ತದ ಬುಗ ಬೈ ಅಂತ ಅವೆ ಸೆಲೆಬ್ರೇಷನ್ ಪೂರ ಮಂತ್ ಇತ್ತೆ ಮನಸ್ ಪೂರ ಅಂಡ್ ದಾಲಿಚಿ ಬಿರಿಯಾನಿ ಬುಕೊಂಜಿ ಗ್ರೇವಿ ಮಂದಿನ ಆತೆ ದಾಲ ಮಂದಿಚಿ ಬುಕೊಂಜಿ ಜ್ಯೂಸ್ ಇತ್ತೇನೆ ಆತೆ ಸಿಂಪಲ್ ಡಾಂಡ್ ತುಲೆ ಎತ್ತು ಬೇಗ ಬರ್ತಡೆ ಎತ್ತು ಬೇಗ ಅಂಡ್ ಡಿಸೆಂಬರ್ ಬರ್ತಿಬೇಕಾದ್ರೆ ಬರ್ತಡೆ ಬತ್ತ ಅಂಡ್ ಅಣ್ಣನ ಬರ್ಪೇರ್ಸ ಮುಟ್ಟ ಕಾಪಡು ಅವಳ ಲಾಸ್ಟ್ ಎಂಡ್ ಮುಟ್ಟ ಅಂಚ ಒಂಜಿಲ ಕಡೆ ಇಡ್ಡೆ ಲಾಸ್ಟ್ ಮುಟ್ಟ ಎಂಡ್ ಅನ್ನಾಗ ಬಣ್ಣಾಗ ಅಂಚೇನೆ ಅಂತ ಹಾಡು ಖುಷಿಲ ಅಂಡ್ ಮಾತಲ ಅಂತೆ ಎಂಚ ಈ ವರ್ಷ ಮುಗಿನಿಂದಿಜ್ಜಿ ತುಲೆ ನನ್ನ ಮೂಜಿ ವಾರ ನಡ್ಡು ವಾರ ಮುಗಿನ ಆಡಿ ಈ ವರ್ಷನೇ ಕಂಪ್ಲೀಟ್ ಆಂಡ್ ನನ್ನ ಪಿರಾ 26 ತುಲೆ ಎಂಚ ಕಣ್ಣು ಪುಲನಾಗ ವರ್ಷನೇ ಕರಿದು ಪೋಪುಂಡು ಅಂಚಿನ ಕಾಲ ಇತ್ತೆ ಚಲ್ಲ ಯಾಪ ಮೂರನೇ ಜನವರಿ 2025 ಬತ್ತಲೆ ಕಾಂಡು ತೀತ್ ಬೇಗ ಎಂಡ ಎಲ್ಲ ಕಾಂಡು ಚಿಚಿತ್ತೆ ನಾನು 26 ಆತೆ ಒಂದು ಸಮಯ ಪಂಡು ಪೋದು ಆಡ್ಬೇಕು 27 ಬತ್ತ ನಂಚ ಒಂಜಿ ಈ ವರ್ಷ ಆಂಡ್ ಫುಲ್ ಕಂಪ್ಲೀಟ್ ಆಂಡ್ ಮಾತ ಜನೆ ಬರ್ಡೇ ಎಲ್ಲ ಬರ್ತದೆ ಸೆಲೆಬ್ರೇಷನ್ ಆಂಡ್ ಮಾತಾ ಆಂಡ್ ಬುಕ್ಕದಾದ ಪಂಡ ಏನ ಬರ್ಡೇಗೆ ಏರ್ಪುರ ವಿಶ್ ಮಂದಿರಕ್ಲೆ ಮಾತಾಡಕ್ಲ ಥ್ಯಾಂಕ್ ಯು ಸೋ ಮಚ್ ಅಂಚೆನೆ ಮುರನಿ ಕಮೆಂಟ್ ಬಂದಿತ್ತೇರು ಬರ್ಡೇ ಮಸ್ತ್ ಜನಕ್ಕೆ ನೆನಪಿತ್ತು ಅವು ಒಂಜಿ ಭಾರಿ ಖುಷಿ ಆಂಡ್ ಏನ ಬರ್ಡೇ ನೆನಪುಂಡತ್ತಲ್ಲ ಪಂಡದು ಅಕ್ಲೆ ಮಾತ ಥ್ಯಾಂಕ್ಸ್ ದಾಯಪಂಡ ಕೊರೋರು ಕಮೆಂಟ್ಗೆ ರಿಪ್ಲೈ ಮನ್ಪೇರ ಆಪುಜಿ ದಾಯಪಂಡ ಇತ್ತೆ ಮಸ್ತ್ ಕಲ್ಪೆರಪ್ಪನ ಕಾರಣ ಒಂಚೂರು ಬಂಗ ಒಂದುಂಡು ಬರೇರೆ ಓದ್ಯಾರ ಉಪುರ ಇತ್ತಿನ ಕಾರಣ ಕಾಲೇಜ್ ಇತ್ತಿನ ಕಾರಣ ಅಂಚ ಆ ಟೈಮ್ ಪುಣಗೆ ಮಾತಾಡ್ಕಲ ಕಮೆಂಟ್ ಮನ್ಪರಿ ಪ್ಲಾನ್ ಜನ ಮಾತಾಡ್ಕಲ ಥ್ಯಾಂಕ್ ಯು ಸೋ ಮಚ್ ಅಂಚೆ ನೀಲಾಗ್ಲ ಎಂಡ್ ಮತ್ತೆ ನಿಕ್ಲೆಗ್ಲ ವಿಡಿಯೋ ಪ್ಲೀಸ್ ಸಬ್ಸ್ಕ್ರೈಬ್ ಲೈಕ್ ಶೇರ್ ಬಾಯ್.